Should I be calling? ರಂಗಭೂಮಿ ಬಣ್ಣ ಇಂಚೇನೆ ಒಂಜಿ ಸೌಂಡ್ಸ್ ಎಂಕಲ್ನ ಒಂಜಿ ಕಲಾಶ್ರೀದ ತಂಡದ ಒಂಜಿ ಸೌಂಡ್ಸ್ ನಿರ್ವಾಹಕಿಯರು ದೇವದಾಸ್ ಕಜೆಕಾರ್ ಪಾಪ ಆರು ಬೂರ್ದೇರು ಆಕ್ಸಿಡೆಂಟ್ ಆತಂಡು ಕಾರ್ ಫ್ರಾಕ್ಚರ್ ಅಂಡಲ ಇನಿ ಚೌತಿದ ನಾಟಕ ಎಂಕ್ಲೆ ಮ್ಯೂಸಿಕ್ ಅವ್ರೆ ಬೈದೇರು ಅಭಿಮಾನೋಡು ಬೈದೇರು ಬೊಕ್ಕ ಅಪ್ಪೆ ಶಾರದನ ಕಲಾಸೇವೆ ಮಲ್ಪಡ್ಕೊಂಡು ಉದ್ದೇಶೋಡು ಬೈದೇರು ಕಲಾಶ್ರೀ ತಂಡದ ವಿತ್ ಅಭಿಮಾನ ಆ್ಯಕ್ಚುಲಿ ಬರ್ರೇನೆ ಆಪುಜಿ ತುಲೆ ಅಂಚಾಂಡಲ ಆ ಕಾರ್ ಬತ್ತೊಂದು ಇನಿ ನಮ್ಮೊಟ್ಟಿಗೂ ತಂಡದೊಟ್ಟಿಗೂ ಒಂಜಿ ಎನರ್ದು ದಾಲ ಪ್ರಾಬ್ಲಮ್ ಆಯ್ರೆ ಬಲ್ಲಿ ಬಣ್ಣ ಉದ್ದೇಶೋಡು ಈ ಬೇನೆ ಬತ್ತೊಂದು ಬೈದೇರು ದೇವದಾಸನ್ನ ಇರೆಗೆ ಏಪಲ ಕಲಾಶ್ರೀ ಅತ್ತ ಹೊಡಿ ಎನ್ನ ಹೊಡಿ ಏಪಲ ಇರೆಗೆ ಏಪಲ ಈ ನೆನಪು ನಾನು ಮರಪುಜಿ 100%. ನೀನು ಸಹ ನಿನ್ನ ಪಪ್ಪ ನೆಟ್ಟೆ ಎತ್ತಿರೋದು ತುಂಬು ವೈಟ್ ಪಪ್ಪ ಒಂಜ ಮತ ಪಾಡಂತೀರಿ ನಿನ್ನ ಪಪ್ಪ ಇನ್ನೇನು ತೂನ ಪಪ್ಪನ ಎನ್ನುಜ ಇನ್ನೇನು ತೂನ ಪಪ್ಪನ ಎನ್ನುಜ ಪಪ್ಪನ ತೂನಾಗ ಮಾತ್ರ ಪಪ್ಪನ ಎನ್ನರೆ ನೆಟ್ಟೆ ಬೈತೀನಿ ನಮ್ಮ ಫಸ್ಟ್ ಅದ ಫಸ್ಟ್ ಬೇ ಕೀಲ್ಕುದ ಹಿಡಿತೀನಿ ಸ್ಟಾರ್ಟಿಂಗ್ ನಮ್ಮ ಎಲ್ಲಿ ಪುನಃ ಶುರು ಮಾಡ್ತದ ಕರಗ ಬಾಡ್ರೆ ನೆಟ್ಟಿ ಹೋಗು ಪಾಡುವ ಕೊಡೆ ಕಂದ ನೆನಪಿರಿ ಅಣ್ಣ ಕೊಡೆ ಹೋಗು ಕೊಡೆ ಇನ್ನು ಕೊಡೆ ಕಂದ ನೆನಪಿರಿ ಅತ್ಯ ನೆಟ್ಟಿ ನಿ ಕೇಸ ಪಾಡು ನಾಪಜ ಬೋರ್ಜಿ ನಿಕ್ಕಲ ಏಸದೆ ಅಂತ ತಿಕ್ಕೋದು ಬೋರ್ಜಿ ಏ ರಾಜ ಬರ್ತಿತ್ತೆ ಮೈಸೂರು ರಾಜ ಬರ್ತಿತ್ತೆ ಅಣ್ಣ